ಅಜ್ಜಿ ಪುಲ್ಜಿನ ಗಲಾಟೆ ಉಂಡು ದಾಯ್ತನ ಮಲ್ತೊಂದಿಲ್ಲ ತಾ ಪುಗೆ ತುಲೆಗೆ ಎಡ್ಡೆ ಸ್ನೋ ಪೋಯಿನ ಅಂಚ ಪೋಂದಿಜ್ಜ ಪುಗೆ ಬುಡಿಪ್ಪ ಉಡುಂದೆ ಬುಡ್ಪುನ ತೋಜು ಇಂದು ರಾಶಿ ಉಂಡು ಸೈನ್ಯ. ನಾನು ಎಂಡಕ್ಕೆ ನೋಡ್ಸಿ ಕೋರಿ ಕೊರ್ಪರ ಎನ್ನ ಕೋರಿ ಹತ್ತವು ಇತ್ತಕ್ಕ ತುಲೆ ಬೊಲ್ದು ಬಟ್ಟೆ ಈರೆ ದೆಪ್ಪುಲೆ ಎಂಕ್ಲ ಜಾಗ ತೋಟ ಎಂಕ್ಲ ಇಲ್ಲಿ ಕಟ್ಟು ಎನ್ನ ತುಂಬೇ ತಿಳಿಕೆ. ಎಲ್ಲರೂ ಪೂರ ಹುಷಾರುಲ್ಲಾರಿಂದ ಎನ್ನುವ ಇನಿ ತುಲೆ ಬರ್ಸ ಬರೋಂದಿತ್ತಂಡ ಅಂಚ ಒಂಜಿ ಕ್ಯಾಪ್ಚರ್ ಮಲ್ತೆ ವೀಡಿಯೋ ಮಸ್ತ್ ಲಾಯ್ಕ್ ತೋಜೊಂದಿತ್ತಂಡು ಮೊಬೈಲ್. ಅಂಚನೆ ಎಂಕ್ಲೆಗ್ ಇನಿ ಕೇನೆ ಅಜ ದಿನಲ ಗಂಜಿಲ ಮಲ್ಪುಗ ಅಂದುಲ್ಲೆ. ಅಂಚ ಕೇನೆ ಪಲ್ಯ ಮಲ್ತೊಂದುಲ್ಲೆ. ಅನಿತ್ತೆ ಕೇನೆ ಪಲ್ಯ ಇಂಚ ಮಲ್ಪುಡು ಫಸ್ಟಿಗೆ ಉಂಡತೆ ಕಡೆದು ಬೊಕ್ಕ ಐನ್ ಒಗ್ಗರಣೆ ಪಾಡ್ದು ಫಸ್ಟಿಗೆ ಅನು ಕೇನೆನ್ ಬೇಯ್ಪದಿದಿಪ್ಪೆ. ಒಗ್ಗರಣೆ ಪಾಡ್ದು ಮಸಾಲೆನ್ ಐಕ್ ಪಾಡ್ದು ಒಂಜಿ 5 ನಿಮಿಷ ಲಾಯ್ಕ್ ಮಸಾಲೆನ್ ಫ್ರೈ ಮಲ್ತಾಯಿ ಬೊಕ್ಕ ಬೇಯ್ಪಾಯಿನ ಕೇನೆನ್ ಪಾಂಡ ಸೂಪರ್ ಆಪುಂಡು. ನಮ ನಾರ್ಮಲ್ ಮಲ್ಪುನ ಕೇನೆ ಕಜಿಪುಡ್ದಲ ಇಂಚ ಮಲ್ತಿನ ಟೇಸ್ಟಿ ಆಪುಂಡು. ನಾರ್ಮಲ್ ನಮ ಇಂಚ ಮನ್ಪುಂಡು ಪನ್ಲೆ ಕೇನೆ ಬೇಯರ ದೀಪ ಬೊಕ್ಕ ಕೇನೆ ಪೂರ ಟೊಮೆಟೊ ನೀರುಳ್ಳಿ ಪೂರ ಬೇಯ್ತಿ ಬೊಕ್ಕ ನಮ ನೆಕ್ಸ್ಟ್ ಮಸಾಲೆನ್ ಕಡೆದು ಬೊಕ್ಕ ಐಕ್ ಪಾಡ್ದು ಬೊಕ್ಕ ಒಗ್ಗರಣೆ ಕೊರ್ಪ. ಕೆಲವೆರ್ ಇಂಚ ಮಲ್ಪೆರ್ ಬಟ್ ಇಂಚ ಮಲ್ತ್ಂಡ ಉಂಡತೆ ಫಸ್ಟ್ ಪಂಡ ಕೇನೆನ್ ಬೇಯ್ಪದಿದು ಬೊಕ್ಕ ಒಗ್ಗರಣೆ ಕೊರ್ದು ಮಸಾಲೆನ್ ಪಾಡ್ದು ಮಸಾಲೆನ್ ಲಾಯ್ಕ್ ಫ್ರೈ ಮಲ್ತುದು ಬೊಕ್ಕ ಬೇಯ್ಪಾಯಿನ ಕೇನೆನ್ ಪಾಂಡ ಮಸ್ತ್ ಟೇಸ್ಟಿ ಆಪುಂಡು. ಎಂಕ್ ಅಂಚ ಮಲ್ತ್ಂಡ ಮಸ್ತ್ ಇಷ್ಟ ಆಪುಂಡು. ಅಂಚನೆ ಇನಿ ಗಂಜಿಲ ಬೊಕ್ಕ ಐಕ್ ಒಂಜಿ ಚಮಚ ನೆಯ್ ಪೂರ ಪಾಡ್ದು ಆಜದ್ದಿನ ಕೇನೆದೊಟ್ಟುಗು ತಿಂಡ ಐತಾತು ಸುಖ ಒವ್ವುಲ ಇಜ್ಜಿ. ಗಂಜಿಗ್ಲ ನೆಯ್ಕ್ಲ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಅತೆ ಅಂಚ. ಸೊ ಇನಿತ ದಿನ ಇಂಚ ಸ್ಟಾರ್ಟ್ ಆತುಂಡು. ನಮ ದಾದ ಪೂರ ಆಪುಂಡುಂದು ತೂಕ. ಕೃಷ್ಣ ಜೋಕುಲ್ನ ಪೂರ ದಾದ ಪೂರ ಆವೊಂದುಂಡು ಪಿದೈ. ಅಜ್ಜಿ ಪುಲ್ಜಿನ ಗಲಾಟೆ ಒಂದು ಸಾರಿ ಉಂಡತಾ ಓಲ್ ಪೊಡಿ ಪೊಡಿ ಮಕ್ಳ ಪ್ರಾಜೆಕ್ಟ್ ವರ್ಕ್ ಮಕ್ಳಿಗೆ ಪ್ರಾಜೆಕ್ಟ್ ವರ್ಕ್ ಅಂಡ ಎಂಕ್ಲೆಗ್ ಬಂಗ ಇನ್ನದಾಯ್ತಮ್ಮೆ. ರುಸು ಪಾಡ್ದು ಓದಿತ್ತೆ ಇತ್ತೆ ಪೊತ್ತೊಂದು ಬೈದೆನ್ ಸರಿ ಪೊತ್ತು ಪೊತ್ತುಂಡು ಒರೊರ ಪೊತ್ತುಂಡು ಒರೊರ ಪೊತ್ತು ಬಾ ಓ ದಯೆ ಪುಗೆ ತುಲೆಗೆ ಎಡ್ಡೆ ಸ್ನೋ ಪೋಯಿನ ಅಂಚ ಪೋಂದಿಜ್ಜ ಪುಗೆ. ದಾಯ್ತ ದಿನ್ನ. ಇತ್ತೆ ಮುಗಾಲ್ ತೂನೆಗೆಲ್ ಮುಗಾಲ್. ಅವು ಮುಗಲ್ ಇಪ್ಪುಂಡು ಯಾನ್ ಬನ್ನೆ ಕತ್ತವು ಮುಗಲವ. ಜಿ. ಉಲ್ಲು. ದೊಂಬುಂಡು ಪನ್ನ. ಔಟ್ ಉಂಡತೆ ಕೋಡೆ ಲಾಯ್ಕ್ ಒರೆಸ್ದು ಅಡಿತುದಿತ್ತನ ಈ ಕೋರಿಲೊಂಜಿ ಮಲ್ತ್ ಗುಂಡ ಉಂಡು ಮೇರೊಂಜಿ ಬೇಗ ಬುಡ್ತೇರ್ ತೋಜುಂಡು. ಇಡೀ ಗಲೇಜ್ ಅಂತ ಉಂದೇ ಬೇಲೆ ಕ್ಲೀನ್ ಮಲ್ಪುನನಿ ಇಡೀ ದಿನ. ಉಂದು ಒಂಜಿ ಏತ್ ಸಲ ಅರ್ಥ ಗೊತ್ತುಂಡನೆಟೆ ಎಂಕ್ ಗಲೇಜ್ ಆಪುಂಡು ಅಕ್ಕ ಆಲ ಬೇಲೆ ಇಜ್ಜತೆ ಎಂಕ್ ಅಂಚೊಂದೊಂಜಿ ಬೇಲೆ. ಏತ್ ಕೋಡಿಡು ಗೊತ್ತುಂಡ ಬೋ ಇಂದೆ ನೂತ್ತೊಂಜಿ ಕೋಡಿಡುಂಡು. ಕೃಷ್ಣ ನಾ ಕೋರ್ದ ಪಿ ದೆಪ್ಪು ನಿನ್ನ ಪೊಪ್ಪಗತ್ತ ಕೋರಿ ಬೋಡಾಯ್ನ ಬಲ ದೆಪ್ಪು ಬಲ ಏತ್ತು ಕೋಡಿಂಡು. ಯಾನ್ ಪೈಪು ಬತ್ತಿದೆ ಅಡಿಪ್ಪುಡತ್ತೆ ಇಂಕ್ ಡುಯಲ್ ಕ್ಯಾಮ್ ಉಂಡುಂದೆ ಮರತ್ ಪೋತುಂಡು ಮಾರ್ರೆ. ಸುಲಭ ಇಜ್ಜಿಡ ನೂದು ಸಲ ಅಂಚೆರ ತಿರ್ಗಾಡು ಇಂಚೆರ ತಿರ್ಗಾಡು ತೂಲೆ ಪೊಕ್ಕಡೆ ನೆರ್ಪುನ ಯಾನ್ ಎಂಚಿನ ಇನಿ ಬೇಗನೆ ಬಿಡ್ತೇನೆ ಕೋರಿ ಬುಡಿಪ್ಪ ಬುಡ್ಪುನ ತೋಜೋಡು. ಒಂದು ನಿಮಿಷ ಏತ್ ಉಲ್ಲ ಅಂದ್ ಸೈನ್ಯ ಒಂಜಿ ರಾಶಿ ಉಂಡು ಸೈನ್ಯ. ನಾನು ಎಂಡಕ್ಕೆ ನೋಡ್ಸಿ ಕೋರಿ ಕೊರ್ಪರ ಎನ್ನ ಕೋರಿ ಹತ್ತವು. ನಾನು ಕೋರಿ ತಿನ್ಪುನಲಿಜ್ಜಿ ಕೋರಿ ಸಾಂಕನು ಸಾಂಕ್ಯನ ಬೇಜಾರತ್ತ ಉರ್ಚಿದಿನ ತೂಲೆಗೆ ಇಂಚಿನ ಯೋಗಿತಕ್ಕ ನಡೆಯವರ ಪೋದು ಬರ್ಕ. ಯೋಗಿತಕ್ಕ ಹುಷಾರಿತ್ತು ಬೊಕಾರಿಗೆ ಮೊಬೈಲ್ ತೋಜದು ಬರ್ಕ. ಮೊಬೈಲ್ ಹೊಸ ಮೊಬೈಲ್ ತಂದು ಕುಟ್ಟೊಂದು ಕುಲ್ದೆ ಜೀತು ಹಾಗೆ ನನ್ನ ಮಂಡೆ ಬೆಚ್ಚಾಂಡ್. ನನ್ನ ಕಾಲೇಜಿನ ಪೊಣ್ಣುಲು ತೂಪುನ ಬಡ್ಚಿಂದು ಅದಮ್ಮ ಕರಿಯ ಅಪ್ಪೆ ಉಂಡು ಅಪ್ಪೆ ಅಪ್ಪೆ ಉಂಡು. ಯೋಗಿತಕ್ಕ ಯೋಗಿತಕ್ಕ ದಮ್ಮು ಕಟ್ಟಿನಾಗೆ Yogi ತಕ್ಕಾಗ ದಂಬು ಕಟ್ನಾಗೆ ಇರ ಕಂಡಾಣಿ ಕೃಷ್ಣ ಅಡೆಗೆ ಏನೋ ಇತ್ತಿರ್ದು ಆಯ್ತ ಮಲ್ತೆ ಯೋಗಿ ತಾಂಟಿಗೆ ದಂಬು ಕಟ್ಟೊಂದುಂಡಿಗೆ. ಅಂದಿ ದಾದ ತೀರುಜಿ ಬತ್ತ. ಹೆಂಗ್ ಹೆಂಗ್ ಗೊತ್ತಿದ್ದೀರಿ ಕೊಡ ಬೋತುನ? ಇರ್ತಾರ ಇದು ಇರ್ ಕುಡ್ಲ ಇದೇ ಒಂದು ಕುಡ್ಲ ಕುತ್ತುರುಗು. ಎನ್ನ ಮೊಬೈಲ್ ತೂಲೆ, ಮೊಬೈಲ್, ಎನ್ನ ಮೊಬೈಲ್ ತೂಲೆ ಅಂದು. ತಿಂದು ഞാൻ ಬರ್ತು ಬಯ್ಯ ಬರ್ಸೋಕು ಮೊಬೈಲ್. ಇರ ಮಗ ನೆಂಚಿನ ಚೂರು ಕಡಿಮೆ ಜಾಸ್ತಿ ಎಣ್ಣೆಗೆ ಜಾಸ್ತಿ ಎಣ್ಣೆ ಕಡಿಮೆ ಗೀತಕ್ಕ ತುಲೆ ಆಯ್ತು ಬೊಲ್ದು ಬರ್ಪೆ ಫೋಟೋ ಬರ್ಪುಂಡಿ. ಅದ. ಆಂಡಲ್ಲ ಆ ಫೋನ್ ದಾತ್ ಬರ್ಪುಚಿರಿಕ್. ಅಲ್ಲ. ಐಫೋನ್ the ಎಲ್ಲಿ ಎತ್ತಿನತ ಅವ ಇಟ್ಟು ಫೋಟೋ ಬರ್ತೀರ ನೆಟ್ಟಿಂದ ಇರ್ನ ಇಲ್ಲಿ ಎತ್ತು ಮಲ್ಲ ತೋಜುಂಡು. ಓಲ ಮಲ್ಲ ತೋಜುಂಡು. ಜೀತನಕ್ಲು ಬೆಂದಿದ್ದು ಮೊಬೈಲ್ ದೆತ್ತೀನಿ ಆಯ್ ಒಂಜಿ ಇಂತುಲ ದೆತ್ತೊಂದತ ಎಂಚ ನಾವು ಹೋಮ್ ಥಿಯೇಟರ್ ಕೀತುನಾ ಜೋಕ್ಲು ಮುಲ್ತ ಬೆಂದದೆ ಎತ್ತೊನ್ವೇರು ಅಪ್ಪೆ ಮಡೆಗೆ ಏನಿಯರ್ ಇಜ್ಜಿ ಯೋಗಿ ತಕ್ಕ ಅವು ಒಂಜಿ ಚಾನ್ಸ್ ಅಂದ್ ಅಕ್ಲೆ ಬೇಕು ಅಕ್ಲೆ ದೆತ್ತೊಂದ ಮೊಬೈಲ್ ಆವಡುಂದು ಜೀತುಗು. ಎಂಕೊಂಜ ಐಫೋನ್ ದೆತ್ತೊನ್ಲೆಂದು ಎತ್ತರ ಅಂದಿ ಕೆನಡ ಐಫೋನ್ ದೆತ್ತೊಂಡ ಯಾನ್ ಅವಲೆ ಕುಲ್ಲೋಡ ಉಂದು ಅಚ್ಪ ಸಾವಿರ ಮಿತ್ತು ಜೀತು ಮೀನು ಜೀತುನ ಮೀನು ಜೀತುನವ ಎತ್ತುನ ಎತ್ತುನತ ಅವು ಒಂಜಿ ಬಾರಿ ಚೊಕ್ಕುಂಡು ಬೀಲಾಡವ್ನ. ಅದ? ಗಪ್ಪಿಗೆ. ಅಟ್ಟಿ ತೋಜುನನೆ ಇಲ್ಲ ಅಲ್ಲ ಇಂಚನ ಒಂಜಿ ಕನ್ನಡಿ ಕನ್ನಡಿ ಉಂಟು ಬೊಲ್ಪಿಜ್ಜಿ. ಮಲ್ಲ ಮಲ್ಲ ತೋಜುಂಡು ಇಂದೇ ಈರೆ ದೆಪ್ಪುಲೆ ಎಂಕ್ಲ ಜಾಗ ತೋಟ ಬೊಕ ಎಂಕ್ಲ ಇಲ್ಲ್ ಕಟ್ಟು. ಮುತ್ತಪ್ಪ ದುಡ್ಡು ತೋರ್ತು ಎನ್ನ ಇಲ್ಲು ಮಾರ್ನಳಿ ಜಾಗ. ಬರುವಪ್ಪ ಇದು ಇಲ್ಲ ನೆಟ್ಟಿಂది ಬ್ಲರ್ ಆಯ್ತ ಪೂರ ಆಪ್ಷನ್ ಉಂಡು. ಅಂದಂದು. ಗೊತ್ತೇ ಆಪುಜಿ ಎಂಕ್ ಇತ್ರ ತೋಜುನನ ಇತ್ತೆ ತೋಜುಂಡು ಅಲ್ಲ ಇತ್ತೆ ನಮ್ಮ ಮಾತ್ರ ತೋಜುವ ಈರ್ ತೋಜಾರೆ ಯಾರು ಒರ್ತಿ ತೋಜುವೆ. ಅಂದು ಸೋಪಾಪ್ನತ ಎನ್ನ ತುಂಬೇ ತಿಳಿಕೆ. ಒಂದು ಬ್ಯಾಕ್ ಗ್ರೌಂಡ್ ದಾಲ ತೋಜು ಎನ್ನ ಮೊನೆ ಮಾತ್ರ ತೋಜುಂಡು ಯೋಗಿ ತಕ್ಕನ ಪೂತದ ಏತ್ಲ ಉಂಡು ಪಾಟಿಡು ನಡೋಡಿ ಶೋಕುಡೆ ಪಾಟ ಪಾಡ್ದು ಎಂಕ್ ಗಾಯ್ಸ್. ನಡ್ಲೆ ನಡ್ಲೆ ಎಂಕ್ಲ ತೋಟ ಒಂಜಿ ತೋಜಾವಡ್ ಅಂಡ ಸೇಲುದ ಎಂಕ್ ಪುರ್ಸೊತೆ ರಿಚ್ ಪೋಯಿಗೆ ಪಂದ್ ನನ ಬರ್ಸ ಕಡಿಮೆ ಆವಡ್. ಓಕೆ, ನಾನಂತೆ ಬೇಲೆ ಪೂರ ಉಂಡು ಎಂಕ್ ತೂಕ ಬೇಲೆ ಪೂರ ಆದ್ ಬಿರಿಯಾನಿ ಮನ್ಪೆರೆ ಉಂಡು ಎಂಕೆ ಗೊತ್ತುಜಿ ಮಲ್ತುಂಡ ತೂಕ ಐನ್ ರೆಸಿಪಿ ಯಾನ್ ಕನ್ನಡಡ್ ಪಾಡುವೆ ನಿಕ್ಲೆಗ್ ಮೇಲ್ ಮೇಲ್ ತೋಜಪೆ ರೆಸಿಪಿ ಪಂಡ ಕನ್ನಡಡ್ ತೂಯರ್ನ ಉಂಡು ಓಕೆನಾ. ಯಾನಿನಿ ಪ್ಲೇನ್ ಬಿರಿಯಾನಿ ದೊಟ್ಟುಗು ಎಗ್ ಬಿರಿಯಾನಿ ಪಂಡ ದಾದೆ ಗೊತ್ತುಂಡೆ ಇತ್ತೆ ಕೆಲವರು ವೆಜ್ ತಿನ್ಪಿನಕ್ಲು ಇಪ್ಪೆರ್, ಕೆಲವರು ನಾನ್ ವೆಜ್ ತಿನ್ಪಿನಕ್ಲು ಇಪ್ಪೆರ್. ಸೊ ಅಂಚಾದ್ ಎಂಕ್ಲೆನಲ್ಲಿ ಯಾನ್ ವೆಜ್ ಅತೆ ಅಂಚಾದ್ ಎಂಕ್ ತಿನ್ಪಿನಂಚಲ ಮಲ್ತೆ ಅಂಚನೆ ಎಗ್ ಬಿರಿಯಾನಿಲ ಜೋಕ್ಲೆ ತಿನ್ರಲ ಮಲ್ತೆ. ಅಂಚಾದ್ ಏಪಲ ಅಕ್ಲೆಗ್ ಯಾನ್ ಮಲ್ತ್ ಕೊರ್ಪುನು. ಅಂಚಾದ್ ಇನಿಲ ಎಂಕ್ ಸೇರ್ಸದ್ ಮಲ್ತೊಂದುಲ್ಲೆ. ನೆತ್ತ ರೆಸಿಪಿನ್ ಯಾನ್ ಕನ್ನಡ ವ್ಲಾಗ್ಡ್ ಪಾಡುವೆ ತೂಲೆ ನಿಕ್ಲು, ಓಕೆನಾ. ಅಂಚನೆ ಆಲ್ಮೋಸ್ಟ್ ಮಾತ ಜನಲ ವೀಡಿಯೋ ತೂವೊಂದುಲ್ಲೆರ್ ಬಟ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್. 2500 ಜನ ಮುಟ ತೂವೊಂದುಲ್ಲೆರ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ತುದು ವೀಡಿಯೋ ತೂಲೆ, ಓಕೆನಾ. ಬೇಗ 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 ಸಬ್ಸ್ಕ್ರೈಬ್ ಮನ್ಪುಲೆ. ಐನಾತ್ ಬೇಗ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಡ್, ವ್ಯೂಸ್ ಲ ಅಂಚನೆ ಜಾಸ್ತಿ ಆವಡ್. ಅಂಚನೆ ನಿಕ್ಲೆನ ಸಪೋರ್ಟ್ಲ ಇಂಚನೆ ಇಪ್ಪಡ್. ಇತ್ತೆ ಎಗ್ ಬಿ ಎಗ್ಲ ಪೂರ ಪಾಡ್ದ್ ಲಾಯ್ಕ್ಡ್ ಒಂಜಿ ಮನ್ಪೊಡುಂದು ಉಂಡು. ಎಂಚ ಬರ್ಪುಂಡು ಗೊತ್ತುಜಿ ಬಿರಿಯಾನಿ. ನನ ಕನ್ನಡ ವ್ಲಾಗ್ಡ್ ಪಾಡ್ನಗ ನಿಕ್ಲು ತೂಲೆ, ಓಕೆನಾ. ಬಿರಿಯಾನಿ ರೆಡಿ ಆವೊಂದುಂಡು ಎಂಕಲ್ನ ಮೆಲ್ಲ ಹನಿ ಉಂದಾವಡ್ ಅನಿಗು ಶೀತ ತೆಮ್ಮ ತೆಮ್ಮ ಇಜ್ಜದ ಎಲ್ಲ ಶಾಲೆಗೆ ಚಕ್ಕರ ನಾನು ಎಲ್ಲ ಎಂಕ್ಲೆ ರಜೆ. ಬೇಲೂರಿಗೆ ಪೋವೊಂದುಲ್ಲ ನಮ ಅಂಚ ಬಿರಿಯಾನಿ ನನ ಕೆತ್ತಿ ಒಂಜಿ ಪಾಡ್ರೆ ಉಂಡು. ಯಾನ್ ಅವು ಕನ್ನಡ ರೆಸಿಪಿ ಶೇರ್ ಮಲ್ತಿಪ್ಪೆ, ಓಕೆನಾ. ಐತ ತೂಲೆ. ಅಂಚ ತುಳುಟು ವ್ಲಾಗ್ ಮನ್ಪುಲೆ ಮನ್ಪುಲೆ ಪಂಡರತೆ ತೂಲೆ ತುಳುಟು ವ್ಯೂಸ್ ಬರೊಂದಿಜ್ಜಿ. ಕೋಡೆ ವ್ಲಾಗ್ ಪಾಡ್ನೈಟ್ ಕೋಡೆ ಮುರಣೆ ಪಾಡ್ನೈಟ್ ಇತ್ತು I 500 something ಆತೆ ಬೈದಿ. ಅಂಚ ಪೂರ ಆಪುಂಡು. ಐಕೆ ಯಾನ್ ಕನ್ನಡ ವ್ಲಾಗ್ ಮಲ್ತಿನಿ. ಎಂಕ್ ತುಳುಟೆ ವ್ಯೂಸ್ ಬತ್ತಂಡ ತುಳುಟೆ ಕಂಟಿನ್ಯೂ ಮನ್ಪೊಲಿ ಬಟ್ ತುಳುಟು ಬರ್ಪುಜತಿ. ಅಂಚ ಎಂಕುಂದತ್ತ ಆಲ್ಮೋಸ್ಟ್ ತುಳುಟು ಮಾತೆರೆಗ್ ಎಂಕ್ ಮಸ್ತ್ ಕಡಿಮೆ ತುಳುಟು ಆಕ್ಚುಲಿ ಉಂಡತ್ತೆ 18 ಲಕ್ಷ ಜನ ತುಳುವೆರ್ ಉಲ್ಲೆರ್ಗೆ. ಐಟ್ ಒಂಜೊಂಜಿ ಲಕ್ಷ ಜನ ತೂಂಡಲ ನಮ್ಮ ತುಳು ಯೂಟ್ಯೂಬರ್ಸ್ ನಕುಲು ಒಡೆಗಾ ಪೋಪ ಮಿತ್ತ್ ಪೋಪ. ಬಟ್ ದಾದ ಮಲ್ಪಿ, ದಾದ ಮನ್ಪೆರೆಲ ಆಪುಜಿ. ನನ್ನ ಬಿರಿಯಾನಿ ರೆಡಿ ಆದ್ ತಿನ್ಕನಮ್ಮ. ತಿಂಕಾತ್ ಇನಿ ಎಂಕಲ ಬಿರಿಯಾನಿ ಉಂಡು. ಯಾನಗ್ ಎಗ್ ಪಾಡ್ದು ಜತ ಐನ್ ಎಂಕ್ ಬತ್ತಿದ್ ಬೊಕ್ಕ ಎಗ್ ಪಾಡ್ದು ಮಿಕ್ಸ್ ಮನ್ಪೊಲಿ ಅಂಚ. ನೇಪಾಲ ಮೊಕ್ಲೆಗೆ ಮಲ್ತ್ ಕೊರ್ಪುನೆ, ಎಂಕ್ ತಿನಿಯರೆ ಇಜ್ಜಿ ಅಂಚ. ಎಗ್ ಬಿರಿಯಾನಿ ರೆಡಿ ಆಂಡ್. ಉಂದು ಎಂಚ ಗೊತ್ತುಂಡ, ನೆಕ್ ಮಸಾಲೆ ಪೂರ ಮಸ್ತ್ ಪಾಡೆರೆ ಇಜ್ಜಿ, ಸಿಂಪಲ್ ಆದ್ ಮಲ್ಪುನ, ಬಟ್ ಟೇಸ್ಟ್ ಮಾತ್ರ ಲಾಯ್ಕ್ ಇಪ್ಪುಂಡು. ಐಟ್ಲ ನಿಕ್ಲು ಬೆಚ್ಚ ಬೆಚ್ಚ ತಿಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ತೂಲೆ, ತೂವೊಲಿ ನಿಕ್ಲು, ಯಾನ್ ಎಗ್ ಇತ್ತೆ ಪಾಡೊಂದುಲ್ಲೆ. ವೆಜ್ ದಕ್ಲು ಇತ್ತ್ಂಡ ಫಸ್ಟ್ ಗ್ ದೆತ್ತಿದ್ ಬೊಗ್ಗ ಬೊಕ್ಕ ನಮ ಎಗ್ ನ್ ಮಿಕ್ಸ್ ಮಲ್ತ್ಂಡ ಆಂಡ್. ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಪೂರ, ಓಕೆನಾ? ಖಂಡಿತ ನಿಕ್ಲು ಒರ ಮನ್ಪುಲೆ. ಯಾನ್ ಕನ್ನಡಡ್ ಏಪ ಪಾಡುವೆ ಗೊತ್ತುಜಿ ವ್ಲಾಗ್. ಟೈಮ್ ಆನಗ ಪೂರ ಪಾಡೊಂದಿಪ್ಪುವೆ. ಐಟ್ಲ ತೂಲೆ ನಿಕ್ಲೆ ರೆಸಿಪಿ ಪೂರ ಬೋಡಾಂಡ. ಅಂಚನೆ ಚೂರು ವನಜಕ್ಕನಕ್ಲೆಗ್ಲ ಕೊರ್ಕ ಅಂದ್ ಎತ್ತಿಯೊಂದುಲ್ಲೆ ಮುಲು. ಅಜ್ಜಿನ ಗಡ್ಡೆ ಕೆತ್ತಿದೆ ತೊಂಡೆ ಕೂಡ ಉಂಡ ಅಂತ ಕೇಳೊಂದುಲ್ಲ. ಇಜ್ಜಿಂಡಾರೆ ಕೊರ್ಪನ ಡಿಟಾನ್. ಇಜ್ಜಾರ್ಡ. ಕೃಷ್ಣ ಎಡ್ಡೆ ಉಂಡಾ? ಎಂಚ ಉಂಡು ಟೇಸ್ಟ್? ಎಂಚ ಉಂಡದೆ ಬಿರಿಯಾನಿ? ಶೋಕದನಾ? ಅಲೆಗ್ ಶೀತ ಅದು ಗೊತ್ತಾಪುಜಿ. ಓಕೆ, ತೂಯರತ್ತೆ ಇನಿತ ಸಿಂಪಲ್ ವ್ಲಾಗ್. ಬಿರಿಯಾನಿ ಲಾಯ್ಕ್ ಬೈದುಂಡು. ಪ್ಲೇನ್ಲ ಲಾಯ್ಕ್ ಉಂಡು, ಎಗ್ ಪಾಡ್ದಲ ಲಾಯ್ಕ್ ಉಂಡು. ಅಂಚನೆ ಇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪರೆ ಮರಪೊಡ್ಚಿ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪನಕ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಆಯ್ನಾತ್ ಶೇರ್ ಮನ್ಪುಲೆ, ಓಕೆನಾ? ಅಂಚನೆ ಕನ್ನಡ ಚಾನೆಲ್ಗ್ಲ ಸಪೋರ್ಟ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕುವೆ. ಅತಂಟ ಮಾತೆರ್ಲ ಖುಷಿಯಾದಿಪ್ಪುಲೆ, ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ.